ಆಫೀಸರ್ ಅತಿಥಿಯಾದ ಯಾಪಲ ಪೋಪುಜೆ ಅವನಿಗೆ ಗೊತ್ತುಂಡತ. ನಿಷ್ಠಾವಂತೆ ದುಮ್ಮರಿತ್ತೆ ಇನ್ಸ್ಪೆಕ್ಟರ್ ಕಿರಣ್ ಬಾರಿ ನಿಷ್ಠಾವಂತೆ, ಬಾರಿ ನಿಯತ್ತದೆ. ಪಾಪ ఆయన ಕಾಡಿಡು ಏರ ನಾಯಿಗೆ ಹಾಕಿಲಕ ಹಾಕಿಯರಿ. ಬಹುಶಃ ಶಿಕಾರಿನ ಬುಲಾಗಿತ್ತು. ಉಲೇವುನ ಜೋಕುಲು ನಮ್ಮ ದೇಶದ ಬೆನ್ನೆಲುಬು. ಅಂಚಿನ ಜೋಕುಲು ಕಲ್ಪುನ ಕಾಲೇಜಿಗೆ ನಿನ್ನ ಗಾಂಜಾ ಡ್ರಗ್ಸ್ ನೆತ್ತ ಸಪ್ಲೈ ನಿಂತಾವೆ. ಅಂಚನೆ ಸುಪಾರಿಗೆ ತಂದು ಪೆಟ್ಟು, ದರೋಡೆ, ಮರ್ಡರ್ ಉಂದೇನು ಮಾತ್ರ ಉಂತಾವೆ. ಏ ಇನ್ಸ್ಪೆಕ್ಟರ್, ಅವೇನು ಉಂಟವನು ಪಣ್ಣಾಗ ರೋಡ್ ಸೈಡ್ ಬೈಕ್ ಉಂತಾದು ಹೆಲ್ಮೆಟ್ ದಾದಿನಗಳನ್ನ 100 ರೂಪಾಯಿ ವಸೂಲಿ ಮಂತ್ಲಕ ಪಡದೇನೆ. ಡಿಪಾರ್ಟ್ಮೆಂಟ್ ಎಂಕಿ ಪಿಸ್ತೂಲ್ ಕೊಡ್ತಿ. ದೇಶದ ಸೈನಿಕರು ದೇಶದ ಗಡಿ ಕಾತೆರಡ ಎಂಕುಲ್ ಪೊಲೀಸ್ ನಗರು ಪ್ರತಿ ಒಂದು ಇಲ್ಲಲ್ಲ ಕಾಪುವ. ಯಾರು ಬದುಕುಂಡಲ ಈ ದೇಶಕ್ಕೋಸ್ಕರ, ಸೈತುಂಡಲ ಈ ದೇಶಕ್ಕೋಸ್ಕರ. ಇನ್ನಂಚಿನ ಕ್ರಿಮಿನಲ್ ವಿರುದ್ಧ ಹೋರಾಟ ಮಾಡ್ತದೆ. ಮೂಲೆ ಮಣ್ಣಪ್ಪೆ ಬರ್ತಂದೆ ಮಣ್ಣು ಮಣ್ಣು ತಿನ್ಪುನ ಬೇರೆ ಯಾಪಲ ಮಾಡ್ತದೆ. ಮಣ್ಣು ತಿಂದ್ರಕ್ಕೆ ಇಲ್ಲ, ಮಣ್ಣು ಎಂಚ ತಿನ್ಕೊಂಡು ಬಣ್ಣದು ಏನ್ ಗೊತ್ತುಂಡು.